ಸಿನಿಕುಡ್ಲ ಕಾರ್ಯಕ್ರಮದ ರಡ್ಡನೇ ಎಪಿಸೋಡ್ಗೂ ಮಾತೆರೆಗ್ಲ ಸ್ವಾಗತ. ಎಸ್ ಯುಗಾದಿ ಪರ್ಪದ ಸಂಚಿಕೆಡು ನಮ್ಮ ಉಲ್ಲ ಎಸ್ ಕೀರ್ತನ್ ಭಂಡಾರಿ ನಮ್ಮ ಒಂಜಿ ಯುವ ಸಾಹಿತ್ಯ ರಚನೆಕಾರೆ ನಮ್ಮ ತುಳುನಾಡ್ದಾರು ಬೇರೆ ಕನ್ನಡ ಬೊಕ್ಕ ತುಳು ಇಂಡಸ್ಟ್ರಿ ರಡ್ಡೆಟ್ಲ ಮಿಂಚೊಂದಿಪ್ಪನ ಯುವ ಪ್ರತಿಭೆಂದೆ ಪನ್ನಲಿ ಎಸ್ ಕೀರ್ತನ್ ಇರಿಗ್ ಇತ್ತ ಯುಗಾದಿ ಪಂಡ ಮಾತೆರೆಗ್ಲ ಒಂಜಿ ಸ್ಪೆಷಲ್ ನಮ್ಮ ಹೊಸ ವರ್ಷ ಯುಗಾದಿದ ಬಗ್ಗೆ ಅದಾಂಡಲ ಒಂಜಿ ಸಾಹಿತ್ಯನ ಬರಿತಿನ ಉಂಡ ಕವಿತೆ ಮೀನಿ ಇದು ಬನ್ನೊಂದು ಇಲ್ಲೇ ಕವಿತೆ ರೆಡಿ ಮಲ್ತೊಂದು ಬೈದೆ ಕವ ಆಕ್ಚುಲಿ ನಾನು ಕವನ ಬರಬಿನ ಎತ್ತ ಎಂಗೆ ಕವನ ಎಂಚ ಪನೋಡು ಬಂದ ಪೂರ ಬಾರಿ ಹೆಂಗೆ ಗೊತ್ತು ಜನ ಲಿರಿಕ್ಸ್ ಬರೋದಿತ್ತಿನ ಅಂಚ ಟಚ್ ಇಜ್ಜಿ ಗೊತ್ತಿತ್ತಿನ ಮಟ್ಟಿಗೆ ಒಂದು ಎಲ್ಲೆ ಮಟ್ಟ ಬರೋದು ಬೈದೆ. ಬೇವು ಬೆಲ್ಲದ ಬೆರಕೆ ಬಾಳಲಿ, ನೋವು ನಲಿವನು ಹಂಚಿ ಸಾಗಲಿ, ಸ್ವಾರ್ಥವಿಲ್ಲದೆ ಭಾವ ಚಿಮ್ಮಲಿ, ನೂತನ ದಿನವಿದು ಯಶಸ್ಸಿನ ಮೈಲುಗಲ್ಲಾಗಲಿ. ಓಕೆ ಇರೆಗ್ಲ ಅಂಚಿನ ಒಂಜಿ ಯಶಸ್ಸಿದ ಮೈಲುಗಲ್ಲಾವಡ ಎಂಕುಲಕ್ಕೆ ಸೂಪರ್ ಅದು ಬಂಡರು ಬಾಲ್ಯಡ್ ಫಸ್ಟ್ ಟೈಮ್ ಒಂಜಿ ನಾಟಕ ಬರನಗ ಇರ್ನ ಪಪ್ಪ ನೆಡ್ತೇರಂದು ಕೇಂಡ ಎಂಕುಲು ಇಂಚಿನ ಕೌದಾದ ವಿಷಯ ಪಂಡ ಅರೆಗೆ ಇಂಟ್ರೆಸ್ಟ್ ಇತ್ತು ಪಡ ಯಾನ್ ಅರೆಗೆ ಇಂಚಿನ ಇಂಟ್ರೆಸ್ಟ್ ಇತ್ತಿನ ಪಡ ಯಾನೊಂಜಿ ಡಿಗ್ರಿ ಮಲ್ಪೋಡು ಅತ್ತಂಡ ಬ್ಯಾಂಕ್ ಬೇಲೆ ಪೋಡು ಅತ್ತಂಡ CA ಕಲ್ಪೋಡು ಅಂಚಾರೆ ಬಾರಿ ಇಂಟ್ರೆಸ್ಟ್ ಇತ್ತನ ಅಂಚದರಿಗೆ ಈ ಫೀಲ್ಡ್ ಪೂರ ದಾಲ ಇಷ್ಟ ಇತ್ತಜಿ ಪಡ 6 ಮಲ್ದಿತ್ತಂಡಲ್ಲ ಯಾ ನಾಟಕ ಬರ್ಪಿನ ಅವಡ ಐಕ್ ಪೂರ ಇಂಟ್ರೆಸ್ಟ್ ಇತ್ತಜಿ ಅರೆಗೆ ಅಂಚದ ಎಂಕ್ ಮಾತ್ರ ಬಾರಿ ಇಂಟ್ರೆಸ್ಟ್ ಬರಪಿನ ಒಂದು ಎಲ್ಲೆರಡು ಇಂಚಿಲ ಮರಲಿತ್ತ 4 ಕ್ಲಾಸ್ 5ನೇ ಕ್ಲಾಸ್ ನೆನಪಿಜ್ಜಂಗೆ 4 ಕ್ಲಾಸ್ ಅದು ಪೋಡು ಕಟ್ಟದ ಪುನಿ ಕಮಲಕ್ಕಪ್ಪ ಅಂತ ಎಂಕೊಂಜಿ 100 ಪೇಜಸ್ ಬುಕ್ ರಫ್ ಪೇಜ್ ಮಲ್ಪನ ಪುಸ್ತಕ ಏತ್ ದಪ್ಪದ ಪುಸ್ತಕ ಲೇಖಕ ಅದನ ಪುಸ್ತಕ ಸೊ ಎನ್ನ ದಾದ ಮಲ್ತ ಐಟ ಫುಲ್ಲು ನಾಟಕ ಬರೆಯ ಕಟ್ಟದ ಪುನಿ ಕಮಲಕ್ಕ ಅವ್ನು ಪೂರ ತೂಯರ್ ಪಣ ತೂಯರ ತೂದು ನೆಂಚಿನ ಮಾತ ಇತ್ತಿನ ಎನ್ನ ನಾಟಕದ ಪೂರ ಕಾಪಿ ಹಾಕೋದು ಒಂಜಿ ಕತೆ ಮಲ್ತಿಯಲ್ಲ ಕೊಂಡು ಪಂಡೇರು 5 ಬೊಕ್ಕ ಆ ಪುಸ್ತಕ ತಕದಿತ್ತೇರ ಈ ಬೊರ್ಚಿ ಬರೆಯರ್ನೆ ಬಲ್ಲೆ ಅವು ಪೂರ ಇಂಚಿನಕ್ಕೆ ನಿಕ್ ಈತ ಕಲ್ಪ ಅಂಚಿಂಚ ಪೂರ ಬಂದಿತ್ತೇರು 5 ಅಂಚದರಿಗೆ ಇಂಟ್ರೆಸ್ಟ್ ಇದ್ದತ್ತೆ 5 ಬೊಕ್ಕ ನೆಡ್ದ ಪುಸ್ತಕ ತಗದಿತ್ತಾರೆ ಇಂಚ ಮೊರನೆದನ ತಿಕ್ಕೊಂಡೆ ಅವು ಮಿತ್ತಿಡಿತ್ತನ್ ಅವು ಇತ್ತೆಗ್ಲ ಪುಸ್ತಕ ಉಂಡೆ ಅಂದ ತುಂಬ ಬರತ್ತಿನ ಅಂಚ ಪಪ್ಪ ಫಸ್ಟ್ ನೆಡ್ದಿತ್ತೇರಿ ಇತ್ತೆಂಚ ಸಪೋರ್ಟ್ ಮಲ್ತಂದಲ್ಲ ಇತ್ತ ಬಂಡ ಫಸ್ಟ್ ಇಡ್ಲೇನ ಒಂದು ಫಸ್ಟ್ ಬರ್ನಗರಿಗೆ ಇಂಟ್ರೆಸ್ಟ್ ಇತ್ತಜಿ 5 ಬೊಕ್ಕ 4 ಜನ ಬಂದು ಇಜ್ಜಿರ್ನವಾಗಿ ಎಡ್ಡೆ ಬರಪೆ ಜಾಗ ಆಪುಂಡು ಪಂಚಪುರ ಪಂದಾಯ ಬೊಕ್ಕಾರೆಗ್ ಧೈರ್ಯ ಬತ್ತನ್ ಪಂಡ ಅವೇ ಪನೋದಿತ್ತದ ಯಾರು ಪನೋದಿತ್ತೇರೆ ಪಲ್ಲ ರೈಟರ್ ಬಾರಿ ಬಂಗ ಬಂದ್ ಸೊ ಅಂಚದ್ರಿಗೆ ಒಂಚೂರು ಹೋಪ್ಸ್ ಬತ್ತನ್ 5 ಬೊಕ್ಕಿತ್ತ ಮಸ್ತ್ ಸಪೋರ್ಟ್ ಪಂಡ ಊಲ ವಿಷಯ ಸಾಂಗ್ ಇತ್ತಂಡ ಬೊಕ್ಕ ಕರೆಗೆ ಬಾರಿ ಉಂದಾಯರುಂಡು ಪಂಡ ಕೆಲವರ ಈ ಸಾಂಗ್ ಪುರ ಬರೆದ ಕೆಲವು ಪೇಪರ್ ಕೆಲವರ ಅಕಲ್ನ ಒಂದು ಅದು ಪೇಪರ್ದ ಅಕಲ್ನ ಗೊತ್ತುಪ್ಪ ಅಂದ ಕೆಲವು ಪುದರ್ ಉಪ್ಪುಜಿ ಬತ್ ಪಂಡ್ರು ನಿನ್ನ ಪುದರ್ ಬಾರ್ದು ಜರಕುಲು ಗರ್ಭ ಬರ ಬರ್ರ ಸೊ ಅಂಚ ಗೊತ್ತಾಗ ನನಗ ಸಪೋರ್ಟಿವ್ ಅದು ಉಳ್ಳೇರು ಅರೆಗೆ ಇಂಟ್ರೆಸ್ಟ್ ಉಂಡಿತ್ತೆ ನೆಟ್ವರ್ಕ್ ಮಲ್ಪುನ ಬಂದು ಓಕೆ ಕೀರ್ತನ್ ಇತ್ತ ನಮ್ಮ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಗೊಬ್ಬಂದುಲ್ಲ ನೆಟ್ಟಿರು 1 ವರ್ಡ್ ಆನ್ಸರ್ ಕೊರಡು ಓಕೆ ಏರಾಂಡಲ ಪೊರ್ಲುದ ಪೊನ್ನಂತೂನಗ ಕ್ರಶ್ ಅದು ಮನಸ್ಸು ಸಡನ್ ಅದು ಬತ್ತಿನ ಪದವು ಅವನು ಊರ ಸಾದಿಡ್ ಚೂಡಿದಾರ ಪದ್ಯ ಉಂಟು ಯಾನೇ ಬರೀತಿನ ಸಂಜೆ ತೆಗ್ದ ಬಂದಿತ್ತೆ ರಿಲೀಸ್ ಆದ ಪದ್ಯ ಸೊ ದಾಪಂಡ ಇರಗ ನಾರ್ಮಲ್ ಕಷ್ಟ ತಿಕ್ಕುನ ರೋಡ್ ಸೈಡ್ ಹತ್ರ ಕುಡೊಂದಿ ಕರೆಕ್ಟ್ ಆಕ್ಚುಲಿ ಯಾವ ಸಾಂಗ್ ಲಂಚಿನ ಪಂಡ ಇರ ಅಕಸ್ಮಾತ್ ಅದು ಹೆಂಗ್ ತಿಕ್ಕುವ ಹೆಂಗ್ ಊರ ಸಾದಿಡು ಚೂಡಿದಾರಡು ಎನ್ನ ಪೊಣ್ಣನ ತುಯ್ಯನ ಅಂಚ ಸಾಂಗ್ ಓಕೆ ಆ ಪೊಣ್ಣು ಎಂಚಿತ್ತಲ್ಲ ದಾನೆ ಎಂಚ ಕ್ರಶ್ ಅತ್ತತ್ತು ಯಾಪನ್ ನಾರ್ಮಲ್ ಅದ ಆಂಡೆ ಕೌನೆನ ಬರುಂದ ಆತೆ ಹೇಳ್ಬಿಡ್ದು ಅಂಚ ಕ್ರಶ್ ಆತಿ ಜೀವನ್ ಪರ್ ಆತು ಚಿಂದ ಮನ್ಪುಜಿ ಓಕೆ ಅದಾ ಅನ್ಪುನ ಪಂಡ ಇಲ್ಲಲ್ಲಿ ಟಿವಿ ತು ಎರಡ ಬಂಗ ಆಪುಂಡು ಅನ್ಪರ್ ಇಲ್ಲ ಟಿವಿ ಎರಡ ಇಲ್ಲ ಟಿವಿ ಬತ್ತಿನ ಪೊಣ್ಣುಳೆಲ್ಲ ಕ್ರಶ್ ಮಾತಾಡಲ್ಲ ನೈಡ್ದಾಳ ಸ್ಪೆಷಾಲಿಟಿ ಓಕೆ ದ ಕ್ರಶ್ ಆನಗ ಆ ಸಾಂಗ್ ಬರ್ಪುಂಡು ನೀವು ಮಂಡೆ ಆ ಟೈಮ್ ಬರ್ಪುಂಡು ಪೂರ ಸಾಂಗ್ ಮಂಡೆ ಬಲ್ತೊಂದು ಒಪ್ಪುಂಡು. ನೆಕ್ಸ್ಟ್ ಕ್ವಶನ್ ಈರ್ನ ಸಿನಿ ಜರ್ನಿಡು ಇರಗ್ ಸಾಯ ಆದಿಪ್ಪುನ ಒಂಜಿ ಪೊಣ್ಣನು ನೆನಪುನ ಅಂಡ ಅವು ಏರ್ ಅಮ್ಮ ಬೊಕ ಮೆಗ್ದಿನ ಬಿಡ್ತು ಸಿನಿ ಜರ್ನಿಡ್ ಸಪೋರ್ಟಿವ್ ಇತ್ತ ಪಂಡ ಕೆಲವು ಪೊಣ್ಣುಲೆ ಬೆಚ್ಚ ಪಡ ಮಸ್ತ್ ಜನ ಸಪೋರ್ಟ್ ಮಾಡ್ಕೊಂಡು ಬೈದೇರಿ ಪಂಡ ಮಸ್ತ್ ಜನ ಉಳ್ಳೇರು ನನ್ನೊಂದು ಫ್ರೆಂಡ್ ದಿವ್ಯಾ ಬಂದುಲ್ಲ ಅಲ್ಲಿ ಪಂಡ ಅನ್ನೋಲ ವಿಷಯ ಒಂದು ಸಾಂಗ್ದ ವಿಷಯ ಆವಾಡ ಪ್ರತಿಯೊಂದು ವಿಷಯ ಮಸ್ತ್ ಸಪೋರ್ಟಿವ್ ಮಸ್ತ್ ಜನ ಉಳ್ಳೇರು ಎಂಕ್ ಅಕ್ಕಲ್ನ ಪುದರ್ನ ಬರ್ಕೊಂಡು ಚರ್ಚಿ ಅಣ್ಣ ಅದು ಮೇಜರ್ ಅದ ದಿವ್ಯಾ ಬಂದ ಜನ ಫ್ರೆಂಡ್ ಅದು ಮಸ್ತ್ ಸಪೋರ್ಟಿವ್ ಆದಲ್ಲ ಅಲ್ಲಿ ಪ್ರತಿಯೊಂದು ವಿಷಯ ಸಾಂಗ್ದ ವಿಷಯ ಅದು ಪ್ರತಿಯೊಂದು ವಿಷಯ ಅಲ್ಲ ಅಲ್ಲಿ ಖುಷಿ ಅಂತ ಆದಳಂಜಿ ಇಂಕ ದಾಲಡ್ಡೆ ಅಂಡ ಅತನ ಸೋಲು ಸಾಂಗ್ ದಿವ್ಯಾ ಅಂಚಂಡ ಅದೇ ಓಕೆ ಆಕ್ಟರ್ ಆವಡ್ ಪನ್ಪುನ ಇರ್ನ ಕನ ಆದಿಪ್ಪುನದಕ್ಕೆ ಅಂದ ಓವು ಲ್ಯಾಂಗ್ವೇಜ್ ಏರ್ನ ಡೈರೆಕ್ಷನ್ ಇರ್ ಆಕ್ಟ್ ಮನ್ಪರ ಪ್ಲಸ್ ಹೀರೋಯಿನ್ ಏರ್ಬೋರ್ಡ್ ಹಾ ಪಣ ಇಂಕ ಹೀರೋ ಅವಾರ್ಡ್ ಹತ್ರ ಕುಡೊಂಜಿ ಅವಾರ್ಡ್ ಬಂದ ಆಸೆ ಹೀರೋ ಆಪರಂದಿಲ್ಲ ಮಲ್ಲಜಿ ಹೀರೋ ಆಯಿರಂದಿಲ್ಲ ಆಕ್ಟಿಂಗ್ ಬರ್ತನ ಅವಲ ಬರ್ತನತೆ ಇಂಕ ಹೀರೋಯಿನ್ ಎನ್ನೊಟ್ಟಿಗೆ ಏರ ಅವಾರ್ಡ್ ಆಲ ಅವಾರ್ಡ್ ಪದ್ದತ್ತು ಅಣ್ಣ ಇಂಕ ಹೀರೋಯಿನ್ ತೂಂಡ ಇಂಕ ಕೃತಿಕಾರ ಬಂದ ಮಸ್ತ್ ಫೇವ್ರೇಟ್ ಕೃತಿಕಾರ ಬಂದ ಬೊಕ್ಕ ಹರಿಪ್ರಿಯ ಮಕ್ಕಳು ಫೇವ್ರೇಟ್ ಅಕಲ್ ಎನ್ನಟ್ಟು ಆಕ್ಟ್ ಮಾಡ್ಕೊಂಡು ಆ ಒಂದು ಅವು ಗೊತ್ತು ಜವ್ ಅಣ್ಣ ಅಕುಲು ಇಂಕ ಫೇವ್ರೇಟ್ ಹೀರೋಯಿನ್ಸ್ ಓಕೆ ಡೈರೆಕ್ಟರ್ ಪಂಡ ಅಂಡ್ ಲ್ಯಾಂಗ್ವೇಜ್ ಲ್ಯಾಂಗ್ವೇಜ್ ಕನ್ನಡನೇ ಕನ್ನಡ ತುಳು ರಡ್ಲ
ಎಂಕ್ ನಾನು ವರ್ಕ್ ಮಲ್ದಿನ ಒಂದೆಟ್ಟು ಮಸ್ತ್ ಡೈರೆಕ್ಟರ್ಸ್ ಪೂರಲ್ಲ ಒರಿಯರ ಬಟ್ ಒರಿಯರ ಬೇಜಾರಾವ್ ರಾಜ್ ಬಿ ಶೆಟ್ಟಿ ಅಂಡ್ ಸಕ್ಸಸ್ ಆರ್ನ ಮೂವಿ ಮಸ್ತ್ ತಿಕ್ಕಿನಿ ಮೂವಿ ಸೊ ಆರ್ನ ಥಾಟ್ಸ್ ಪೂರ ಮಸ್ತ್ ಲೈಕ್ ಒಕ್ಕ ಎಂಕಲ್ನ ಕಾರ್ತಿಕ್ ಅತ್ತಾವರ್ ಆರ್ ಆಕ್ಚುಲಿ ಆಕ್ಟರ್ ನನವಲ್ಲ ಡೈರೆಕ್ಷನ್ ಜಪ್ಪನ ಮಾತ ಕೆಪಾಸಿಟಿ ಉಂಡಾರ್ ಮಲ್ಪುರಜ ಗೊತ್ತುಚ್ಚೆ ಅಂಡ್ ಆರ್ನ ಅಂಡರ್ ವರ್ಕ್ ಮಲ್ಪುರ ಮಸ್ತ್ ಆಸೆ ಉಂಡು ಅಂಡ್ ಆರ್ನಟ್ಟು ಖಾಲಿ ಆಕ್ಟರ್ ಆದಂದ ಆರ್ನಟ್ಟು ಎಂಕ್ ಸಾಂಗ್ ಆವಡ್ ಸ್ಕ್ರಿಪ್ಟ್ ಆವಡ್ ಮಾತ ಇಷ್ಟನೇ ಪಂಡ ಎಂಕ್ ಎನ್ನ ವರ್ಕ್ ಮಾಡಿ ಇಷ್ಟ ಆತಿನ ಮಸ್ತ್ ಪಂಡ ಸಕ್ಸಸ್ ಸಿಕ್ಕಿದಿನ ಡೈರೆಕ್ಟರ್ಸ್ ಒಂಜಿ ರಾಜ್ ಬಿ ಶೆಟ್ಟಿ ಬೊಕ್ಕ ಮೇರೆ ಕಾರ್ತಿಕ್ ಅತ್ತವ್ರು ನನ್ನ ಡೈರೆಕ್ಷನ್ ಜಪ್ಪಣ ಆರ ಥಾಟ್ಸ್ ಪೂರ ಮಸ್ತ್ ಲಾಯ್ಕೊಂಡು ಬೊಕ್ಕ ಮೇರೆ ಪ್ರಜ್ವಲ್ ಅತ್ತವ್ರ ಅದುಪ್ಪಡು ಆರ್ ಅದುಪ್ಪಡು ಬೊಕ್ಕ ರಂಜು ಸುವರ್ಣ ಅದುಪ್ಪಡು ಪೂರ ಬೊಕ್ಕ ನಮ್ಮ ಇದು ಎಂತ ಲೋಕವಯ್ಯದ ಸಿತೇಶ್ ಸಿ ಗೋವಿಂದ್ ಪಂದುಲ್ಲ ಅರ್ಲ ಥಿಂಕಿಂಗ್ ಪೂರ ಮಸ್ತ್ ಲಾಯ್ಕೊಂಡು ಅರ್ನ ಮೆಚೂರ್ಡ್ ಉಂಡು ಕಾನ್ಸೆಪ್ಟ್ ಪೂರ ಸಡನ್ ಆದ ಬತ್ತು ರಾಜ್ ಬಿ ಶೆಟ್ಟಿ ಎನ್ನ ಫಿಲ್ಮ್ ಆಕ್ಟ್ ಮಲ್ಪುಂದು ಪಂಡಡ ರೆಡಿ ಉಲ್ಲಾರ ಇಜ್ಜಿ ರೆಡಿ ಉಲ್ಲ ಅಂದತ್ ಯಾನವೇ ಎಂಕ್ ಇಂಟ್ರೆಸ್ಟ್ ಉಂಡು ಯಾನ್ ಮಾತ್ರ ಅಕ್ಕಲಿಗೆ ಎಂಚಿನ ಬೋರ್ಡು ಪಂದ್ ಇಂಕ ಆಕೆ ಎಂಕ್ಲ ತೂವಡ್ದ ಕೆಪಾಸಿಟಿ ಉಂಡಾ ಪಂದ್ ಪಣ ಹಿಂಗ ಅಂಚಪ್ಪ ಏರ್ಡ ಕೆಂಡಲ್ ಇತ್ತೆ ಮಾತಾಡಗ್ಲ ಆಕ್ಟಿಂಗ್ ಇಂಟ್ರೆಸ್ಟ್ ಉಂಡು ಆಕ್ಟಿಂಗ್ ಇಂಟ್ರೆಸ್ಟ್ ಉಂಡು ಮನ್ಪೇರ್ ನಮಗ ಕೆಪಾಸಿಟಿ ಉಂಡ ಅನ್ಲ ತೂವಡದೆ ಜಸ್ಟ್ ಐತ ಬಗ್ಗೆ ಒಂದು ಚೂರ್ ಇತ್ತ ಸ್ಟಡಿ ಮಲ್ತೊಂದಿಲ್ಲ ಇಂಚಿನ ಆಕ್ಟಿಂಗ್ ಮಾಡೋದಾದ ಇತ್ತ ಕಲ್ತೊಂದಿಲ್ಲ ಇತ್ತ ಸಡನ್ ಆದ ಲೆತ್ತನಿಗೆ ಮಸ್ತ್ ಖುಷಿ ಆರ್ಮೇಲೆ ಲೆತ್ತದ ಒಂಜಿ ಕೊಂಚ ಕಾನ್ಸೆಪ್ಟ್ ನ್ಯಾನ ಒಂದು ಪುರ ಇಂಚ ವರ್ಕ್ಶಾಪ್ ಪುರ ಮಲ್ತದ ಆನಿಕ ಆಪಣ ಬಂಡಡ ಬಾರಿ ಖುಷಿ ಓಕೆ ಸಿನಿಕುಡ್ಲ ಎಕ್ಸ್ಪ್ರೆಸ್ ಮುಗಿಂಡು ಓಕೆ ಕೀರ್ತನ್ ನೀರು ಮಲ್ಟಿ ಟ್ಯಾಲೆಂಟ್ ಎಂದು ಗೊತ್ತಾಂಡು ನಮ್ಮ ತುಳು ಇಂಡಸ್ಟ್ರಿಲ ಇರ್ ಬರತಿನ ಒಂಜಿ ಸಾಂಗ್ ನಮ್ಮ ತೋಚ್ಪ ಉಡತ ಎಸ್ ಕೀರ್ತನ್ ಭಂಡಾರಿ ಬರತಿನ ಚಿತ್ನ ಕಟಪಾಡಿ ಕಟ್ಟಪ್ಪ ಸಿನಿಮಾ ರೀಸೆಂಟ್ ಆದ ಮೂವಿ ರಿಲೀಸ್ ಆಂಡು ಆ ಸಿನಿಮಾದ ಒಂಜಿ ಬ್ಯೂಟಿಫುಲ್ ಮೆಲೋಡಿ ಟ್ರ್ಯಾಕ್ ಬರೋದುಂಡು ತೂದು ಬರ್ಕ ಬೀಜಿಗಾಳಿ ತಾಗಂಡು ಎದುರು ಉಂತಿಗಳಿಗಿಡು பாத்திர பூரா மத திண்டு உஞ்சாத்து ஆசை கண்ணடு நின தெளிக்கிடு தின கரியடு ಚೂರು ಮೆಲ್ಲ ಮೆಲ್ಲ ಆ ಬಾನುಡು ರವಿಚಾರಡ ಒಂತೆ ಕಾಪುಲ ಬೀಜಿ ಗಾಳಿ ತಾಗಂಡು ಎದುರು ಉಂತಿಗಳಿಗಿಡು ಪಾತೆರ ಪೂರ ಮದ ತಿಂಡು ಒಂಜಾತು ಆಸೆ ಕಣ್ಣಿಡು ಎಸ್ ಬೀಜಿಗಾಳಿಯ ಬಾರಿ ಪೊರ್ಲೊಂಜಿ ಸಾಹಿತ್ಯ ಪುನಂಚಿನ ಒಂಜಿ ಸಾಂಗ್ ಈ ಒಂಜಿ ಬೀಜಿಗಾಳಿಯ ಸಾಂಗ್ ಲಿರಿಕ್ ಎಂಚ ಬರೆಯರ್ ಕೀರ್ತನ್ ಒಂದೇನು ಪಂಡ ಫಸ್ಟ್ ಮೂವಿ ಬಲ್ತಿತ್ತತೆ ತೊಂಬರಾಟ ಪಂದ್ ಐತ ಪ್ರೊಡ್ಯೂಸರ್ ರಾಜೇಶ್ ಬ್ರಹ್ಮ ಅವ್ರ ಆಕ್ಚುಲಿ ನೆತ್ತಲ ಪ್ರೊಡ್ಯೂಸರ್ ಅಂಚ ಐಡ್ದ ಹತ್ರ ಫೇವರಿಸಮ್ ಮಾಡೊಂಜಿ ಈ ಸಾಂಗ್ ಬತ್ತಂಡ ಐಡ್ದು ಬೊಕ್ಕ ರಾಜೇಶ್ ಕುಡ್ಲ ಬಂದಿಲ್ಲ ಹಿಂಗೆ ಫಸ್ಟ್ ಫಿಲ್ಮ್ಗ್ಲ ಆರೇ ಕಾಲ್ ಮಲ್ಪಂತೀನಿ ಆರ್ ಪ್ರೊಡಕ್ಷನ್ ಮ್ಯಾನೇಜರ್ ಸೊ ಆರ್ ಕಾಲ್ ಮಲ್ಪಂಡಿರ್ ಕೀರ್ತನ್ ಇಂಚೆಂಚೊಂಜು ಲವ್ ಸಾಂಗ್ ಉಂಡು ಇಂಚೆಂಚ ಟ್ರ್ಯಾಕ್ಸ್ ಅಂಡ್ ಮಲ್ಪ ಮಸ್ತ್ ಲಾಯ್ಕ್ ಅವಡು ಪಂದ್ ಐದು ಬೊಕ್ಕ ಡೈರೆಕ್ಟರ್ ಕಾಲ್ ಮಲ್ತಾರೆ JP ತುಮಿನಾಡ್ ನಮ್ಮ ಆರ್ ಕಾಲ್ ಮಲ್ಪಂಡು ಮಸ್ತ್ ಲಾಯ್ಕ್ ಅವಡು ಮಸ್ತ್ ಶೋಕ್ ಉಂಡು ಟ್ಯೂನ್ ಎಡ್ಡೆ ಬರೋಡು ಒಂಜಿ ಲವ್ ಸಾಂಗ್ ಮಸ್ತ್ ಲಾಯ್ಕ್ ಬರೋಡು ಅಂಚ ಪಣ ಬರೆತಿನ ದಿನಪುರ ನೆನಪಿಜ್ಜಿ ಅಂಡ್ ಲವ್ ಸಾಂಗ್ ರೊಮ್ಯಾಂಟಿಕ್ ಸಾಂಗ್ ಬಂದಿತ್ತೇರು ಬೀಚ್ ಸೈಡ್ ಆಪ್ ಬಂದಿತ್ತೇರು ಸೊ ಅವು ಪೂರ ಮಂಡೆ ಬತ್ತನ ಬೀಜಿ ಗಾಳಿ 2 ಜನ ಎದುರು ಲವ್ ವರ್ಡ್ಸ್ ಸೊ ಅಂಚ ಥಿಂಕಿಂಗ್ ಬರಂಗ್ ಪೋಯಿನ್ ಓಕೆ ಓಕೆ ಕೀರ್ತನ್ ಇತ್ತೆ ತುಳು ಸಿನಿಮಾದ ಇಂಡಸ್ಟ್ರಿದ ಬಗ್ಗೆ ಪಾತಿರ್ಗ ಅಂಚನೆ ಇರುತ್ತೆ ಕನ್ನಡದಲ್ಲಿ ಜನದಲ ಬಗ್ಗೆ ಎಲ್ಲ ಪಾತಿರ್ಗ ಅಂಚೆ ಬ್ರೇಕ್ ತೋದು ಬರ್ಕ ಎಸ್ ಕೀರ್ತನ್ ಇತ್ತೆ ನಮ್ಮ ಇಂಡಸ್ಟ್ರಿ ಪಂಡ ಸ್ಯಾಂಡಲ್ವುಡ್ ಆದಿಪ್ಪು ತುಳು ಇಂಡಸ್ಟ್ರಿ ಆದಿಪ್ಪು ಇರಿಗೆ ಅವಕಾಶ ಎಂಚ ಬರೋದುಂಡು ಅವಕಾಶ ಇತ್ತೆ ಪಂಡದೆ ಪಂಡ ನಮ್ಮ ಏತ್ತೈಟ್ ಇನ್ವಾಲ್ವ್ ಆದುಪ್ಪ ನಮ್ಮ ಕಾತ ಆಪರ್ಚುನಿಟಿ ಬರ್ರೆ ಶುರು ಆಪ ಎಡ್ಡೆ ವರ್ಕ್ ನಮ್ಮ ಎಡ್ಡೆ ವರ್ಕ್ ಕೊರ್ರೆ ಶುರು ಮಲ್ಪನ ಅವಾಗ ಅವಕಾಶ ಬರ್ರೆ ಶುರು ಆಪ ಅನುಕ್ತ ಆದುಪ್ಪು ಅತನ ಕುಡನ್ ತುಳು ಫಿಲ್ಮ್ ಆದುಪ್ಪು ಅಂಚ ಒಂಜೊಂಜಿ ವರ್ಕ್ ಮಲ್ಪ ಮಗಿರಿ ಒರಿಯರ್ದವ್ರಿಗೆ ರೀಚ್ ಆಪ ಇದು ಅನುಕ್ತ ಸಾಂಗ್ಸ್ ಆಕ್ಚುಲಿ ಎಡ್ಡ ಕ್ಲಾಸ್ ಆಡಿಯನ್ಸ್ ಮಾತ್ರ ಲೈಕ್ ಆತಂಡ್ ಇಂಚಿನ ರ್ಯಾಂಕ್ ತೆಗೆದನ್ ಕೆಲ ವಿಂಕ್ ಆದು ಪೈಟ್ ನೆಟ್ ಪೂರ ಅಣ್ಣ ನಾರ್ಮಲ್ ಆಡಿಯನ್ಸ್ ಮಾತ್ರ ಸಾಂಗ್ ರೀಚ್ ಆತಜಿ ಆಂಡಲ ಇನ್ನು ಫಿಲ್ಮ್ ಇಂಡಸ್ಟ್ರಿ ಪೂರ ಸಾಂಗ್ ಕೇಂದ್ರ ರೈಟ್ ಒಂದು ಅದನ್ನ ಒಂಜಿ ಕ್ವಾಲಿಟಿ ಉಂಡು ಅಥವಾ ವರ್ಕ್ ಎಡ್ ಉಂಡು ಪಂದ ಐದು ಹತ್ರ ಹಿಂಗೆ ಸಾಂಗ್ ಕೆಲವು ಫಿಲ್ಮ್ ತಿಕ್ಕೊಂಡು ಒಂದು ಮುಜಿನಲ್ ಫಿಲ್ಮ್ ತಿಕ್ಕೊಂಡು ಕೊಂಚ ಮಂದಾಡ್ತಿ ಪಂದ ಫಿಲ್ಮ್ ನಮ್ಮ ಸಚಿನ್ ಬಸ್ರೂರು ರವಿ ಬಸ್ರು KGF ವರ್ಕ್ ಮಲ್ದಿನ ಒಟ್ಟಿಗೆ ಸೊ ಆರ್ ಕಾಲ್ ಮಲ್ತದ ಆ ಒಂಜಿ ಫಿಲ್ಮ್ಗೆ ಸಾಂಗ್ ಬರೆ ಪಾಯರ್ ಸೊ ಅಂಚ ಆಪರ್ಚುನಿಟೀಸ್ ತಿಕ್ಕೊಂದುಂಡು ಇರಾಗ ಇಂಚಿನ ಒಂದು ಚೈನ್ ಇತ್ತಿಲ್ಲ ಫಿಲ್ಮದ ಅವಕ್ಕೆ ಇಂಚೆತ್ತಿನ ಇಂಚೆಂಚೆಂಚ ಬೋದು ಮಾತ್ರ ಟಚ್ ಅನುಭವ ಅಂಚ ರಕ್ಷಿತ್ ಶೆಟ್ಟಿ ಅಭಿನಯದ ಚಾರ್ಲಿ ಫಿಲ್ಮ್ಗೆ ಇರ ಲಿರಿಕ್ ಬರೆಂದುಲರಿಂದ ಕೇಂಡ ರಕ್ಷಿತ್ ಶೆಟ್ಟಿ ಪನ್ನಗ ಒಂಜಿ ಡೈರೆಕ್ಟರ್ ಒಂಜಿ ಆಕ್ಟರ್ ಅವಾರ್ಡ್ ವಿನ್ನಿಂಗ್ ಆರೊಂಜಿ ನಮಕ್ ಮಾತಾಡಲ ಗೊತ್ತುಂಡು ಆರ್ನ ಒಂಜಿ ಮೂವಿಡ್ ಈರ್ಲ ವರ್ಕ್ ಮನ್ಪೆರ ಇರ್ ಏತ್ ಎಕ್ಸೈಟ್ಮೆಂಟ್ ಆದುಲ್ಲಾರ ಮಸ್ತ್ ಖುಷಿ ನಾನು ಆಕ್ಚುಲಿ ಬರತ್ತೇವೆ ಸಾಂಗ್ ರೆಕಾರ್ಡಿಂಗ್ ಒಂದು ಫೈನಲ್ ರೆಕಾರ್ಡಿಂಗ್ ಬಾಕಿ ಉಂಡು ಅವು ದಾದಾ ಅನ್ಪಂಡ ಎಂಕಲ್ನ ಅನುಕ್ತದ ಮ್ಯೂಸಿಕ್ ಡೈರೆಕ್ಟರ್ ನೋಬಿನ್ ಪೌಲೆ ಐತಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಸೊ ಅವ್ರಿಗೆ ದಾದ ಪಂಡ ಏನಟ್ಟು ಒಂಜಿ ಯಾರಿಗೆ ಮಸ್ತ್ ಖುಷಿ ಇತ್ತು ನಾನು ಕರೆಕ್ಟ್ ಬರೆದು ಕೊರ್ಪೆ ಅವಕ್ಕೆ ಬೇಗ ಕೊರ್ಪೆ ಮೀಟರ್ ಗುಲ್ಲ ಮಾತಾವು ಖುಷಿ ಇತ್ತು ನನಗೆ ಅಂಚೆ ನೆಟ್ ದುಂಬೆ ಇಂಕ್ ಅನುಕ್ತ ಟೈಮ್ ಮಡೆ ಇಂಕ ಒಂಜಿ ಸಾಂಗ್ ಬರೆಯರ ಕೊಡ್ದಿತ್ತೇರ ಆಕ್ಚುಲಿ
ಆ ಸಾಂಗ್ ಬರೇ ಆ ಸಾಂಗ್ ಬರೇನದ ಪಂಡ ಅಕ್ಕಲಿಗೆ ದಾದ ಸಿಚುವೇಶನ್ ಅತ್ ಕಮ್ಯುನಿಕೇಶನ್ ಗ್ಯಾಪ್ ಗೊತ್ತು ಜಾವ್ ಹಿಂಗೆ ರಿಜೆಕ್ಟ್ ಅನ್ ಭಾರಿ ಬೇಜಾರು ಐದು ಮುಂಜೆ ಉಪೇಂದ್ರನ ಫಿಲ್ಮ್ ತೆಗೆದಿತ್ತು ಹೋಮ್ ಮಿನಿಸ್ಟರ್ ಸೊ ಅವಲ ದಾದನ ವಿಷಯ ಕಮ್ಯುನಿಕೇಶನ್ ಗ್ಯಾಪ್ ದಾದನ ಅದು ಹೆಂಗೆ ಅವು ತಿಕ್ಕನಿಲ್ಲ ಕಣ ಅದು ಅವೇ ವಿಷಯ ಬೇಜಾರಿತ್ತಾನೆ ಅದು ರಕ್ಷಿತ ಫಿಲ್ಮ್ ತಿಕ್ಕನಾಗ ಹಿಂಗೆ ಆತದಲ್ಲ ಎಕ್ಸೈಟ್ಮೆಂಟ್ ಇತ್ತು ನಾವು ಹೋಪ್ಸ್ ಇತ್ತು ಒಂದು ಓಕೆ ಮಲ್ಪಡೆ ಬಣ ಅಕುಲ್ಪುರ ಮಸ್ತ್ ಮನ ಎಕ್ಸ್ಪೀರಿಯನ್ಸ್ ಹಾಕೋದು ಅದನ್ನ ಎಕ್ಸ್ಪೆಕ್ಟ್ ಮಲ್ಪೆ ನಮ್ಮ ಡಾಪಣ ಅಂತ ರಿಜೆಕ್ಟ್ ಆಗ್ಬೇಕು ಹೆಂಗಲ್ಲ ಅದು ಬೇಜಾರಿದೆ ಬಟ್ ನಮ್ಮ ನಾರ್ಮಲ್ ಇತ್ತು ನಮ್ಗೆ ನನ್ನ ಏಜ್ ಉಂಟು ಬಟ್ ರೈಟರ್ ಮಲವಲ್ಲ ಗ್ರೂಪ್ ನಮ್ಗೆ ಏಜ್ ನಾರಾಯಣ ವರ್ಕ್ ಮಾಡ್ದಂಗೆ ಹೋಗಿ ಬಂದಿದ್ದೆ ಐದು ಬುಕ್ಕ ಕುಡಂಜಿದಿನ ಅದು ಮಲ್ತೇರ್ ಪಂಡ ನಾಬಿನ್ ಪೌಲ್ ಕಾಲ್ ಮಲ್ತೇರ್ ಇಂಚಂಜಿಗಿರ್ತಾನೆ ಒಂದು ಸಾಂಗ್ ಉಂಡು ಬರಲೆ ರಕ್ಷಿತ್ನ ಮೂವಿದ ರಕ್ಷಿತ್ ಶೆಟ್ಟಿನ ಮೂವಿದ ಚಾರ್ಲಿದ ಅಂಚೆಗೆ ಭಾರಿ ಖುಷಿ ಅಣ್ಣ ಅಂಚೆ ಬರೇ ಅವಳು ಅಂಚೆನೆ ಬಸ್ ಟೈಫ್ ಬರತೀನಿ ಇಂಕೆ ಸೊ ಅವು ಬರದೆ ಬೊಕ್ಕ ಒಂಜಿ ಪ್ಯಾರ ಆ್ಯಕ್ಚುಲಿ ಅವು ಬಿಟ್ಟು ಸಾಂಗ್ ಅವು ನಿಜವಾದ ಒಂಜಿ ಪ್ಯಾರ ಬರ್ಪಿನ ಸಾಂಗ್ ಅವು ಕುರ್ದ ಬೊಕ್ಕ ಅಕ್ಕಲಿಗೆ ಮಸ್ತ್ ಖುಷಿ ಅಂಡ್ ಸಾಂಗ್ ಬರೇನ ಓಕೆ ಅಂಡ್ ಓಕೆ ಆಗ್ಬೇಕು ರಕ್ಷಿತ್ ಶೆಟ್ಟಿ ತೂದು ಬಂದ್ರೆ ರಿಜುಂದು ಮಸ್ತ್ ಲಾಯ್ಕೊಂಡು ಸಾಂಗ್ ಒಂದು ನಮ್ಮ ಫುಲ್ ಸಾಂಗ್ ಮಲ್ಪುಗ ಫುಲ್ ಶೂಟ್ ಮಲ್ಪುಗ ಪಂದ ಕೂಡ ಅವನ್ ಫುಲ್ ಸಾಂಗ್ ಬರೇ ಸೊ ಈಗ ಓಕೆ ಆಗ್ಬೇಕು ಅವಳ ಪೋಸ್ಟರ್ಡ್ ರಕ್ಷಿತ್ ಶೆಟ್ಟಿ ಪೋಸ್ಟರ್ಡ್ ಪುದರ್ ಬತ್ತಾಗಬೇಕು ಹಿಂಗೆ ಭಾರಿ ಖುಷಿ ಅಂಡ್ ದಪ್ಪನ ಪ್ರತಿಯೊಬ್ಬರೆಲ್ಲ ಆಸೆ ಪಡೋದು ಒಂಜಿ ಎಡ್ಡೆ ಒಂಜಿ ಏರ್ ಸ್ಟಾರ್ಡಮ್ ಉಪ್ಪುನಕಲ್ಲ ಫಿಲ್ಮ್ ನಮ್ಮ ರೈಟಿಂಗ್ ಮಲ್ತಾಡ ನಮ್ಮ ಸ್ಟಾರ್ ರೈಟರ್ ಅಪ್ಪ ಸೊ ಅಂಚದ ಇಂಕ ಒಂಜಿ ಮಸ್ತ್ ಏನ ಕುಡಂಜಿ ಏನ ಲೈಫ್ ಕುಡಂಜಿ ಮೈಲಿಗೆಲ್ಲ ಬಂತಾರೆ ಅಂಚೆ ಭಾರಿ ಖುಷಿ ಅಂತ ಅದಿನ ಇಂಕ ಎಸ್ ಐತೆ ತುಳು ಇಂಡಸ್ಟ್ರಿ ಆದಿಪ್ಪು ಕನ್ನಡ ಇಂಡಸ್ಟ್ರಿ ಅದು ಮಿಂಚೊಂದುಲ್ಲರು ಇತ್ತೆ ನಮ್ಮನ ಒಂಜಿ ಮಾತಿರಲ್ಲ ಬಾಯ್ಡು ಒಂಜಿ ಪಾತಿರುಂಡು ಪರ ಸಾಂಗ್ ಲೆಗ್ ಪಂಡ ಓಲ್ಡ್ ಫಿಲ್ಮ್ ದ ಸಾಂಗ್ಸ್ ಲೆಡ್ ಎಡ್ಡೆಡ್ಡೆ ಲಿರಿಕ್ ಇಪ್ಪುಂಡು ಪಂಡದು ಅಂಡ್ ಇತ್ತಿದ ಸಾಂಗ್ಸ್ ಲೆಡ್ ಪೂರ ಒಟ್ರಾಶಿ ಲಿರಿಕ್ ಇಪ್ಪುಂಡು ಬಂದು ಒಂಜಿ ಪಾತಿರುಂಡು ಜನಕ್ಕೆಲ್ಲ ಓಕೆ ನೆತ್ತ ಬಗ್ಗೆ ಇದ್ದದ ಬಂತಾರೆ ದುಂಬುದ ಸಾಹಿತ್ಯ ಪಂಡ ಇರಗ ಬಾರಿ ಇತ್ತೆ ಏರ್ಲ ಎಂಕ್ ಕೆಲವು ಮಕ್ಕಳು ಕೆಲವು ಕಡೆಗೆ ಪೂರ ಪೋಂಡ ಈ ಪ್ರಾಯದಾಗ ಪೂರ ಪಂಡ್ರಂಡು ದುಂಬುದ ಸಾಂಗ್ ಎಂಚಿತ್ತು ನಾವು ಡೈರೆಕ್ಟ್ ಇತ್ತಂಡು ನಾನಿನ್ನ ಮರೆಯರಾರೆ ಬೊಕ್ಕ ಬಾನಲ್ಲು ನೀನೆ ಭುವಿಯಲ್ಲು ನೀನೆ ಒಬ್ಬರು ಮಸ್ತ್ ಪಂಡ್ರೆ ಈಸಿ ಬೊಕ್ಕ ಇರಗ ನಾವು ಡೈರೆಕ್ಟ್ ಅದು ಪನ್ನಗ ನಾ ಫೀಲ್ ಬಾನಲ್ಲು ನೀನೆ ಭುವಿಯಲ್ಲು ನೀನೆ ಪನ್ನಗ ಫೀಲ್ ಬತ್ತಾನ್ ಸೊ ಇತ್ತದ ಎಂಚಿನ ಆತನ ಪಂಡ ಇತ್ತ ಬರೆಪಿನ ಅಂಚಿನ ಸ್ಟ್ರೈಟ್ ಪೂರ ಬರೆದ ಆತನ ಹಾಕುದು ಪಂಡ ಐತೆ ರೈಟಿಂಗ್ ಪ್ರತಿಯೊಂದು ಎಟ್ಲ ಹೊಸತನ ನಾಡು ಇರತ್ತೆ ಸೊ ಐಡ್ತತ್ರ ಒಂಜಿ ತುಳು ಒಂದು ಕನ್ನಡ ಆದುಪ್ಪು ತುಳು ಆದುಪ್ಪು ತುಳುಟ್ಟು ದುಂಬುದೈತೆ ತುಳೆ ಮೋಕೆದ ಸಿಂಗಾರಿ ಉಂತದೆ ಅವು ಇತ್ತಲಾಗಿಲ್ಲ ಅವು ಬಲ್ತೊಂದುಂಡು ದುಂಬುದ ಕೋಟಿ ಚೆನ್ನರ್ನ ಸಾಂಗ್ ಆದಪ್ಪು ಎಕ್ಕದಾಗ ಅವು ಪೂರ ಸಾಂಗ್ ಇತ್ತಗೆಲ್ಲ ಬಲ್ತೊಂದುಂಡು ದಾಗ ಪಂಡ ಐ ಸಿಂಪಲ್ ಸಾಹಿತ್ಯ ಬೊಕ್ಕ ಮ್ಯೂಸಿಕ್ ಅಂಚೆತ್ತನ ಇರೆಗ್ ಇತ್ತೆಲ್ಲ ಇರೆ ಖಾಲಿ ಸಾಹಿತ್ಯಡ್ ಸಾಂಗ್ ಡಿಪೆಂಡ್ ಆಪು ಒಂಜಿ ಮ್ಯೂಸಿಕ್ ಆಯ್ತು ಆತೆ ಪೊರ್ಲು ಆತ ಕ್ಯಾಚ್ ಇತ್ತಂಡ ಒಂಜಿ ಸಾಂಗ್ ರೀಚ್ ಆಪು ಬೊಕ್ಕ ಇತ್ತ ಸಾಹಿತ್ಯ ಪಂಡಿತ ಇರೆ ಜನಕ್ಲೆ ಕೊರ್ಪಿನ ವೇ ಚೇಂಜ್ ಆತೆ ಇತ್ತ ಪಂಡಿತ ಓ ಏರೆಗ್ಲ ದುಂಬು ಪಂಡ ಇರೆಗ್ ಒಂಜಿ ಸಾಂಗ್ ಒಂಜಿ ಡೈರೆಕ್ಟ್ ಕೊಂಡು ಇಷ್ಟ ಆಗಿದೆ ಇತ್ತೆ ಜನಕ್ಲೆ ಅವೇನು ಡೈರೆಕ್ಟ್ ಬುಡ್ಚಿ ಇತ್ತೆ ಒಂಜಿ ಮಾತ್ರೆನ ಪೊಡಿ ಮಲ್ತದ ಇಂಚ ಜೋಕ್ಲೆಗ್ ಬರ್ಪಾವೇರ ಸೊ ಅಂಚ ಪನ್ಪುನ ವೇ ಇರೆಗ ಒಂಜಿ ಹ್ಯೂಮರಸ್ ಆದು ಪಂಡತನ ಬೇತನೆ ಟೈಪ್ ಉಪ್ಪುಂಡು ಇತ್ತದ ಟ್ರೆಂಡ್ ಉಪ್ಪುಂಡು ಆನ ಮೀನಿಂಗ್ ಉಂಡತೆ ರಡ್ಡಟ್ಲ ಒಂಜೆಲಕ ಉಪ್ಪುಂಡು ಓ ವಿಷಯದ ಎತ್ತು ಉಂಡಲ್ಲ ಮೀನಿಂಗ್ ಒಂಜೆ ಉಪ್ಪುಂಡು ಸೊ ಅಂಚ ಸಾಹಿತ್ಯ ಕ್ಷೇತ್ರದ ಈರ್ನ ಫೇವರೇಟ್ ಇರೆಗ್ ಇನ್ಸ್ಪಿರೇಷನ್ ಏರ್ ಎಂಕ್ ಜಯಂತ್ ಕಾಯ್ಕಿಣಿ ಕನ್ನಡದ ವಿಷಯದ ಜಯಂತ್ ಕಾಯ್ಕಿಣಿ ತುಳುಟನ ಬೊಪ್ಪನ ಇಂಕ ಓಕೆ ಓಕೆ ಈ ಪೊಪ್ಪಲ ಒಂಜಿ ಎಡ್ಡೆ ಸಾಂಗ್ಸ್ ಪೂರ ಬರೆತರಂದಕ್ಕಿಂತ ಈರ್ನ ಫೇವರೇಟ್ ಓವೈಟ್ ಎಡ್ ಪೊಪ್ಪನ ಪೊಪ್ಪನ ಪಂಡ ದುಂಬು ಪುರರ್ನ ಒಂದಿಟ್ಟು ಈ ಭಕ್ತಿಗೀತೆ ಜಾಸ್ತಿ ಬರೀತೀನಿ ಭಕ್ತಿಗೀತೆ ಬಾರಿ ಫೇಮಸ್ ಅಫಾಗಪುರ ಪುತ್ತೂರು ನರಸಿಂಹನಾಯಕ್ ನಿತ್ತೆಲ್ಲ ಯೂಟ್ಯೂಬ್ ಪಾಂಡ ಅಯ್ಯೋ ಆಲ್ಮೋಸ್ಟ್ ಮಸ್ತ್ ಸಾಂಗ್ ಉಂಟು ಸಾರಲೀಲದ ಸ್ವಾಮಿನ ತೂಲೆ ಬೊಕ್ಕ ಎಂಚಿನ ಮಸ್ತ್ ಸಾಂಗ್ಸ್ ಉಂಡು ಒಂಜಿ ಯೂಟ್ಯೂಬ್ ಪಾಡ್ಯಾಡ ತುಳು ಸಾಂಗ್ಸ್ ಉಂಡು ಪುತ್ತೂರು ನರಸಿಂಹನಾಯಕ್ ಅವು ಪೂರ ಒಂಜಿ ಪತ್ತು ನಾನು ಏಪಲ್ ಹೆಂಗೆ ಇತ್ತಲ್ಲ ನಾವು ಯೂಟ್ಯೂಬ್ ಡೌನ್ಲೋಡ್ ಮಾಡಿದಿ ನೋಡಿ ರಾತ್ರಿ ಏಪಲ್ ಜಪ್ಪನ ಹೆಂಗೇನು ಮಸ್ತ್ ಫೀಲ್ ಉಂಡು ಆ ಸಾಂಗ್ ಮಸ್ತ್ ಲೈಕ್ ಅರ್ನ ಅದ್ರ ಮಾತಲ್ಲ ಯಕ್ಷಗಾನದ ಅದುಪ್ಪು ಐಡ್ದತ್ರ ಒಂಜಿ ಕಲ್ತದೆ ನಾನು ತುಳು ಸಾಹಿತ್ಯ ಎಂಚೊಪ್ಪೋಡು ಬಂದು ಕನ್ನಡದ ವಿಷಯ ಬತ್ತನ ಜಯಂತ್ ಕಾಯ್ಕಿಣಿ ಆರ್ನ ಸಾಂಗ್ಸ್ ಆಡ ಯಾನು ಒಂಜಿ ದಿನ ಇಂಕ ಆರ್ಡ ಪಾತೆರ್ನ ಫಸ್ಟ್ ಟೈಮ್ ಪಾತೆರ ಇಂಕ ಇತ್ತರ ನೆನಪು ಕಣ್ಣು ನೀರು ಬೈದೆ ಪಂಡ ಏನಾರ ನೆಂಚಿನ ಪಂಡ ಇಂಕ್ ಬ್ಯಾತ್ ಇಂಕ ಮುಖಲೆಂಪುರ ಮೀಟರ್ ಆಸೆಜ್ಜಿ ಮಲಮಲ್ಲ ಹೀರೋನ ಲವ್ಪುರ ಇಂಕ ಆಸೆಜ್ಜಿ ಅక్కడ ಫಿಲ್ಮ್ ವರ್ಕ್ ಮಲ್ಪಡು ಅಭ್ಯಾಸ ಲಿಪ್ಕೊಂಡು ಅಂಡ ಜಯಂತ್ ಕಾಯ್ಕಿಣಿ ಒಂಜಿ ಮೀಟ ಓಡಾಡ ಪಾತೆರ ಹಿಂಗೆ ಭಾರಿ ಆಸೆ ಆಡ ಕಾಲ್ಡ್ ಪಾತೆರ್ನಾಗ ಹಿಂಗೆ ಭಾರಿ ಖುಷಿ ಕಣ್ಣು ನೀರು ಹಿಂಗೆ ಪಾತೆರ ಆತ ಜಾಡ ಆಡ ಪಾತೆರ ಬಂಡೆ ಇಂಕ ಎನ್ನ ಸಾಂಗ್ ಏನು ಏತಿ ಒಂತೆ ಬರತಿ ನಾನು ಇಂಕ ಅವು ನೆನಪಿಜ್ಜ ಅಂಡ ಈಗಿನ ಸಾಂಗ್ ಇಂಕ ಆಲ್ಮೋಸ್ಟ್ ನೆನಪುಂಡು ಬಾಯಿ ಬಟ್ಟ ಬರ್ಪುಂಡು ಇಂಕ ಬ್ಯಾನ್ ಸಾಂಗ್ ಕೇಂದ್ರಡಲ್ಲ ಸಾಂಗ್ ಬಾಯ್ ಪಂಡ ಹೈಯೆಸ್ಟ್ ಆರ್ನೇ ಬಂದ್ಪಿನ್ ಯೋಗರಾಜ್ ಭಟ್ಲ ಫೇವ್ರೇಟ್ ಯೋಗರಾಜ್ ಭಟ್ಲ ಇಂಕ ಫೇವ್ರೇಟ್ ಲಿರಿಕ್ಸ್ ಇಷ್ಟ ಜಯಂತ್ ಕಾಯ್ಕಿಣಿ ಬೇತನೆ ಟೈಪ್ ಹಿಂಗೆ ಮಸ್ತ್ ಫೇವ್ರೇಟ್ ಆರ್ ನಾರ್ಮಲ್ ಆರ್ನ ರೈಟಿಂಗ್ ರೈಟಿಂಗ್ ಮಾತ್ರ ಆರ್ ಪಾತ್ರನ ಸ್ಟೈಲ್ ಅದಪ್ಪು ಆರ್ನ ಸಿಂಪ್ಲಿಸಿಟಿ ಅದಪ್ಪು ಸೂಪರ್ ಮಸ್ತ್ ಇಷ್ಟ ಇಂಕ ಓಕೆ ಇತ್ತ ನಮ್ಮ ಯುವ ಪ್ರತಿಭೆಲು ಈರ್ಲೆಕ್ಕನೆ ಪಂಡ ಸಾಹಿತ್ಯ ರಚನೆಗೆ ಎಂಚಾಂಡಲ ಒಂಜಿ ಬರಡು ದುಂಬರಡು ಒಂದು ಕಾತುಂದು ಪೂರ ಅಕ್ಲೆ ಇದಾದ ಸಜೆಷನ್ ಕೊಪ್ಪರ್ ಜನ ಮಸ್ತ್ ಜನಕ್ಕೆ ಏನು ಬೇರೆ ಲಿರಿಕ್ಸ್ ಬರೆಪಿನಿಂಚ ಅತ್ತಂಡ ಲಿರಿಕ್ಸ್ ಅಪರ್ಚುನಿಟಿ ನಾನು ಪಂಡ ಲಿರಿಕ್ಸ್ ಅಪರ್ಚುನಿಟಿ ಪಂಡ ಅಪರ್ಚುನಿಟಿ ಕೊರ್ಪುನದ್ ಮಲ್ಲ ಲಿರಿಕ್ಸ್ ಯಾಲ್ನ ಅವೇ ಒಂದು ಟುಪ್ಪು ನಡೆದ ಒಂಜಿ ರೇಸ್ ಗೊತ್ತಾಂಡೆ ಸೊ ಅಕ್ಲಿಗೆ ಸಪೋರ್ಟ್ ಮಾಡಲ್ಲ ಒಬ್ಬರದು ನಮಕ್ಲೇತ ಅಪರ್ಚುನಿಟಿ ಬೋರ್ಡು ನಮಕ್ಕೆ ಭಂಗ ಬರೋದಿಲ್ಲ
ಲಿರಿಕ್ಸ್ ಬರಪಿನ ಇಂಚ ಬಂದಕ್ಕೆ ಇಂಕು ಪನ್ಪಿನ ಇಂಕ ಈಗ ಆನ್ಸರ್ ಜಾನ್ ಪನ್ಪೆ ಇಂಚಿನ ಯಾನ್ ಇಂಚಿನ ಬರೆ ಎಂದುಲ್ಲ ಸೊ ಇಂಚಿನ ಬರೆಪಿನಿಂದ ಪನ್ರೆ ಅಪ್ಪುಜಿ ಅಂಡ ಮೊನ್ನೆ ನೀವು ಒಂದು ಆರ್ಟಿಕಲ್ ತುಯ್ಯ ಒಂದು ರೈಟರ್ ಅವಡ ದಾದಲ್ ಪಡ ರೈಟರ್ ಅವಡ ಸು ಬರೆ ಓಡೆ ಮನಸ್ಸು ಬತ್ತಿನ ಬರೆ ಓಡೆ ದಾದಲ ಬರೆ ಎಡ್ಡೆ ಅದು ಆಳ ದಾದಲ ಬರೆ ಒಂದು ಪೋಡ ಎಂದು ಸ್ವಲ್ಪ ಬುಕ್ಸ್ ಓದೋಡು ಬಂದ್ಪೇರು ಮಸ್ತ್ ಬುಕ್ಸ್ ಓದ್ರೆ ಮಸ್ತ್ ಪಿರ ಮಾತ್ರ ಅಡ ಇರಕ್ಕೆ ಮಸ್ತ್ ಇಂಕ ಕೆಲವರ ಒಂಜಿ ದಿನ ಒಂಜಿ 2-3 ಪೇಜ್ ಓದಿ ಆಡ ಪುಸ್ತಕ ಅವು ಎಪ್ಪೋನ ಇಂಕ ಯೂಸ್ ಆಪು ಸ್ವಲ್ಪ ನಾನು ಫುಲ್ ಪುಸ್ತಕ 100% ನಲ್ಲ ಎಡ್ಡೆ ರೈಟರ್ ಆವಲಿ ಸೊ ಅಂಚದು ಮೇಜರ್ ಆದ ಬುಕ್ಸ್ ಓದೋಡು ಬೊಕ್ಕ ಇದು ಕನ್ನಡ ಬರಪನ ಕನ್ನಡ ಸಾಂಗ್ಸ್ ಕೇನೋಡು ಎಡ್ಡೆ ರೈಟರ್ ನಾಕನ ಒಬ್ಬ ದುಂಬುದ ಈ ಪುರಂದರದಾಸರು ಕನಕದಾಸರು ನಕಲ ಪೂರ ಪದ್ಯ ಒಪ್ಪುಣತೆ ಒಬ್ಬರ ಕೀರ್ತನೆ ಅದು ಅವು ಪೂರ ಐಟು ಮತ್ತೆ ಮಸ್ತ್ ವಿಷಯ ತಿಕ್ಕೊಂಡಂಕ ಪಡ ಅವೇನೇ ಬರೆಯೋಡು ತಾಣ ಆಯ್ತು ವಿಷಯ ತಿಕ್ಕೊಂಡಿರ ಪೋಪಿನ ವೇಗ ಗೊತ್ತಾ ರೈಟರ್ಸ್ ನಾಕಲ ಅಂಚ ಓಕೆ ಕೀರ್ತನ್ ಇಂಡಸ್ಟ್ರಿ ಇತ್ತೆ ಬಾರಿ ಬ್ಯುಸಿ ಆದುಲ್ಲಾರು ನಲ್ಲಾ ತೆಡ್ಡೆಡ್ಡೆ ವರ್ಕ್ ಮನ್ಪುಲೆ ಅಂಚನೆ ಈ ಒಂದು ಹೊಸ ವರ್ಷ ಯುಗಾದಿ ದಾದೊಂಡು ಈರ್ನ ಲೈಫ್ಡ್ ನಲ್ಲಾತ್ ಒಂಜಿ ಎಡ್ಡೆ ಒಂಜಿ ಆಪರ್ಚುನಿಟಿ ಕೊರಡು ನಲ್ಲಾತ್ ಎಡ್ಡೆ ಕ್ಷೇತ್ರಲ್ಲಡಿ ಇರು ಮಿಂಚೊಂದಿಪ್ಪುಲೆ ಪಂದು ಎಂಕುಲ್ಲಕ್ಕೇನೋನ್ಮ ಥ್ಯಾಂಕ್ ಯು ಸೋ ಮಚ್ ಕಾರ್ಯಕ್ರಮ ಎಸ್ ನಮ್ಮ ತುಳುನಾಡ್ದ ಯುವ ಪ್ರತಿಭೆನ ನಿಖಿಲೆದುರು ಪರಿಚಯ ಮಲ್ಪನಂಚಿತ್ನ ಕಾರ್ಯಕ್ರಮನ ಯಾರು ಮಲ್ತೆ ಎಸ್ ಸಿನಿಕುಡ್ಲ ಕಾರ್ಯಕ್ರಮದ ಕೀರ್ತನ್ ಭಂಡಾರಿತ್ತರ ಆರ್ ಪಾತೆರ್ ನಂಚಿಂದ ಪಾತೆರ ನಿಕ್ಲೆಗೆ ಇಷ್ಟ ಆನಂದಿಯಾನೇನೆಂದು ಇನ್ನಿತ ಕಾರ್ಯಕ್ರಮ ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಬುಕ್ಕ ಮನೋರಂಜನೆಗೆ ತೂವೊಂದಿಪ್ಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.